ಈ ರುಚಿ ರುಚಿ ಆಯ್ನ ಪೇರ್ಕಶೇನ ನಿಕ್ಲು ಒರಮಿನಿ ಪರಿಯರೆ ಶುರು ಮಂತರ್ಂದು ಪಂಡ ಬೊಕ್ಕ ಟೀ ಕಾಫಿ ಪರ್ಪುನೆನೆ ಬುಡ್ಪರ ಆತ ಶೋಕಿಪ್ಪುಂಡು ಇಂದು ಆತ ಲಾಯ್ಕಿಪ್ಪುಂಡು ರೆಸಿಪಿನ ಪೂರ್ತಿಯಾದ ತೂಲೆ. ಹಲೋ ನಮಸ್ಕಾರ ಪುರಿರ್ಲ ಎಂಚುಲರ್ ಮಾತಿರ್ಲ ಇನ್ನು ಒಂಚಿ ಲಾಯ್ಕದ ಪೇರ್ಕಶೇದ ರೆಸಿಪಿನ ಪಂದು ಕೊರೊಂದುಲ್ಲೆ ಊರುಡು ಕೆಲವಿರದಾದ ಮನ್ಪಿರ ಪಂಡ ಈ ಚಾಪುರ ಪರ್ಪುಜಿ ರೈತ ಬದಲು ಈ ಪೇರ್ಕಶೆ ಪರ್ಪೇರು ಅವಳ ಈ ಮರಿಯಲ ಚಳಿ ಇಟ್ಟ ಟೈಮ್ ಡುಂಡತಿ ಎಂಕ್ಲಿಗೆ ದುಂಬು ಊರುಡುಪ್ಪನಗಲಂಚಿನಿ ದೊಡ್ಡ ಆತ ನಮ್ಮ ಆಕಲು ಜಾಸ್ತಿ ಚಾಕುರೊಂದಿಜ್ಜನಂದು ಪೇರ್ಕಶೆನ ಕುರೊಂದಿತ್ತೀನಿ ಒಂದು ದಾಯಿ ಎಡ್ಡೆ ಪಂಡ ಶೀತ ಕಫಕ್ಲ ಮಸ್ತ್ ಎಡ್ಡೆ ಬೊಕ್ಕ ಈ ವಾಯಿ ಅಸಿಡಿಟಿ ಬಂಜಬೆನೆ ಪುರ ಆಪುಂಡತ ಐಕ್ಲ ಮಸ್ತ್ ಎಡ್ಡೆ ಈ ರೆಸಿಪಿ ತೂಲೆ ಟ್ರೈ ಮನ್ಪುಲೆ ನಿಕ್ಲ ಫೀಡ್ಬ್ಯಾಕ್ ನೀಂಕ ಮರಪಂದೆ ತೆರಿಪಲ್ಲೆ ಥ್ಯಾಂಕ್ಸ್ ಪೂರೆರಿಕ್ಲ. ಈ ಪೇರ್ಕಶೆನ್ ಮನ್ಪೆರೆ ಮಸ್ತ್ ಸುಲಭ ದಾಲ ಬಂಗ ಇಚ್ಚಿ ನಾವು ಈ ಸಾಂಬಾರ ಬೊಕ್ಕ ಈ ಅಂದ್ರ ಪಂಡ ಈ ಕೊತ್ತಂಬರಿ ಬೊಕ್ಕ ಜೀರಿಗೆ ಪುರ ಪಾಡ್ದು ಒಂಜಿ ಪೊಡಿನ ಮಂತದು ಐನ ನಮ ಚಾತಲಕ್ಕನೆ ಮಂತದು ಪರ್ಪೆನೆ ಐಕ್ ದಾದ ಪುರ ಬೋಡು ಏತೆತ್ತು ಪಾಡೋಡು ಪಂದ ಪನೊಂದು ಪೋಪೆ ಈ ಸಾಮಾನ್ಯ ಪೂರ ನಮ್ಮ ಫಸ್ಟ್ ಪೊತ್ಪೊಡ ಹಾಕ್ಕೊಂಡು ಯಾನೊಂಜಿ ಇಲ್ಲೇ ನಮ್ಮ ಒಗ್ಗರಣೆ ಪಾಡ್ನುಂಡೆ ಐನ್ಯದೇ ತೊಂದೆ ನಿಕ್ಲು ಜಾಸ್ತಿ ಇಂದು ಒರನೆ ಮಂತ ದೀಪಣ್ಣ ಮಲ್ಲ ಪಾತ್ರೆದೇ ತೊಂದ್ಲೆ ಅದನ್ನ ಮಲ್ಲ ಬಾಜನದೇ ತೊಂದ್ಲೆ ಇಲ್ಲ ಸ್ಟವ್ ಕುದಿದು ಚೂರು ಬೆಚ್ಚ ಮಂತದ ನೀರ್ದ ಪಸ ಇಪ್ಪೆರ ಬಲ್ಲಿ ನೆಟ್ಟು ನೀರ್ದ ಪಸ ಇಜ್ಜಿ ಅದಕ್ಕ ಐಕ್ ಪೂರ ಒಟ್ಟಿಗೆ ಪಾಡೋನ್ಗ ಒಂಜಿ 4 ಚಮಚದತ್ತು ಕೊತ್ತಂಬರಿ ಪಾಡೊಂದುಲ್ಲೆ ಪಂಡ ಸಾಂಬಾರ ಪನ್ಪತ ಐನ್ ಪಾಡೊಂದುಲ್ಲೆ ಕೊತ್ತಂಬರಿ ನಮ್ಮ ಏತು ಪಾಡುವ ಐತ ಅರ್ಧ ಜೀರ್ದಾರಿ ಪಾಡುಡು ಪಂಡ 2 ಚಮಚದಾತ ಜೀರ್ದಾರಿ ಪಾಡೊಂದುಲ್ಲೆ ಒಂಜಿ ಚಮಚದಾತ ಎಡ್ಡೆ ಮುಂಚೆ ಪಂಡ ಮಸ್ತ್ ಎಡಿತ್ತೆ ಶೀತ ಪೂರ ಆನಾಗ ಇನ್ನೇನು ಪರೊಂದಿಪ್ಪರೆ ಮಸ್ತ್ ಲಾಯ್ಕ್ ಹಾಪುಂಡು ಒಂಚೂರು ಖಾರ ಖಾರ ಇತ್ತಿನ ಬಾರಿ ಶೋಕ್ ಹಾಪುಂಡು ಒಂಚೂರು ಈ ಬಡೆ ಸೊಪ್ಪು ಬರ್ಪುಂಡತೆ ಪಂಡ ಫೆನೆಲ್ ಸೀಡ್ಸ್ ಅಂತ ಪನ್ಪೆರ್ ಇಂಗ್ಲೀಷಡ್ ಸೊಂಪು ಒಂದು ಕನ್ನಡ ಪನ್ಪೆರ್ ಐನ್ ಪಾಂಡಲ ಮಸ್ತ್ ಎಡ್ಡೆ ಒಂಜವು ಎಡ್ಡೆ ಕಮ್ಮೆನ ಬರ್ಪುಂಡು ಬೊಕ್ಕ ಈ ಕರಾಯರೆ ಪೂರ ತಿಂದಿನ ಕರಾಯರೆ ಎಡ್ಡೆ ವಾಯಿಗೆ ಎಡ್ಡೆ ಇಂಚನೆ ಇಂದು ಇಂದು ಉಂಡತೆ ಬಡೆ ಸೊಪ್ಪು ಮಾತೆಕ್ಲ ಮಸ್ತ್ ಎಡ್ಡೆ ಅಂಚನೆ ನಮ್ಮ ಪಲಾವ್ ಪಾಡುವತ್ತ ಚಕ್ಕೆ ಅದನ್ನ ಬಿರಿಯಾನಿ ಪೂರ ಪಾಡುವತ್ತ ಇಂದು ತುಲೆ ಇಂದುಲ ಒಂಜಿ ತುಂಡು ಪಾಡೋಲಿ ಇಂದುಲ ಅಂಚೆನೆ ನಿಕ್ಲೆ ಗೊತ್ತಿಪ್ಪು ಶೀತ ಅನ್ನಗ ನೆತ್ತ ಪೊಡಿ ಮಂತದು ಚೂರು ತೊಡೆ ನೀಟು ನಕ್ಕವಿರು ದಯಪಂಡ ಒಂದು ಮಸ್ತ್ ಎಡ್ಡೆ ಶೀತ ಕಫನ್ ಪೂರ ಕರಗೈರೆ ಒಂದು ಮಸ್ತ್ ಎಡ್ಡೆ ಬೊಕ್ಕ ಪರಿಮಳಲ ಎಡ್ಡೆ ಬರ್ಪುಂಡು ಅಂಚದು ಒಂಜಿ ಎಲ್ಲಿ ತುಂಡು ಒಂದು ಈ ಚಕ್ಕೆಲ್ಲ ಪಾಡೋಲೆ ನಿಕ್ಲು ಇತ್ತುಲೆ ಯಾನಿ ಈತೆಕ್ಕ ಈತು ಪಾಡೋಲೆ ನಿಕ್ಲು ತೂದು ಪಾಡೋಲೆ 4 ಚಮಚ ಕೊತ್ತಂಬರಿ ಬೀಜ ಪಾಂಡ ಒಂಜಿ 4 ಏಲಕ್ಕಿ ಒಂದು ಏಲಕ್ಕಿ ಎತ್ತು ಲವಂಗ ನೆಲ್ಲ ಪಾಡೋಲೆ ಅವಳ ಎಡ್ಡೆ ಮಾತೆಕ್ಲ ಬೊಕ್ಕ ಒಂಜಿ 4 ಒಂದು ನಮ್ಮ ಏಲಕ್ಕಿ ಉಂಡೆ ತೈನ್ಲ ಪಾಡೊಂದೆ ಇಂದೇನು ಪೂರ ಪಾಡ್ದು ನಮ್ಮ ಫಸ್ಟ್ ಒಂಚೂರು ಪೊದಿ ಈತೆ ಯಾವು ನೆಕ್ ಬೋರ್ತುಂಡ ಎಲ್ಲಿ ಒಂಜಿ ಮಂಜಲ್ದ ತುಂಡು ಪಾಡೋಲಿ ಮೂಲು ಮಂಜಲ್ದ ತುಂಡಿಜ್ಜಿ ಪೊಡಿ ಮನ್ಪುನಗೆ ಮಂಜಲ್ದ ಪೊಡಿ ಒಂಚೂರು ಪಾಡೋನ್ವೆ ಬೊಕ್ಕ ಕೆಲವುದಕ್ಲು ಅಶ್ವಗಂಧದ ಬೇರು ಉಪ್ಪುಂಡತೆ ಐನು ಒಂಚೂರು ಪಾಡ್ವೇರು ಇಂಚ ಪೂರ ಪಾಡ್ವೇರು ಈ ಓವು ಪೂರ ನಮ್ಮ ಒಂದು ಉಪ್ಪುಂಡತೆ ಪಂಡ ಬೇರ್ಲು ಪೂರ ಉಪ್ಪುಂಡತೆ ಎಡ್ಡೆ ಅಂದ್ರೆ ಐನ್ಲ ಪೂರ ಪಾಡ್ವೇರು ಇದು ಸಿಂಪಲ್ ಸುಳ್ಳಬಡೆ ಮನ್ಪುಂಡ ಈತೆ ಯಾವು ನೆರ್ದದಲ್ಲ ಜಾಸ್ತಿ ಬೊರ್ಚೆ ನೇನು ಸ್ಟೌಟು ಕಮ್ಮಿ ಉರಿದಿ ಒಂದು ಫಸ್ಟ್ ಪೊತ್ತೊಂದುಲ್ಲೆ ಫಸ್ಟ್ ಪೊದುಪೊಡು ನವ ಅಮ್ಮ ಪೂರ ಮಂತ್ ಕೊರ್ನಗ ಇಲ್ಲಡು ದೊಡ್ಡ ಪೂರ ಮಂತ್ ಕೊಡ ಇದು ಪೂರ ಪಾಡೊಂದಿಜ್ಜೆ ನಕ್ಲು ಕೊತ್ತಂಬರಿ ಜೀರ್ದರಿ ಎಡ್ಡೆ ಮುಂಚಿ ಬೊಕ್ಕ ಮಂಜಲ್ದ ತುಂಡು ಪಾಡೊಂದಿತ್ತೀರು ಇಂದಿನ ಯಾನ್ ಪೂರ ದಾಯಿ ಪಾಡುವೆ ಪಂಡ ಇಂದು ಪೂರ ಮಸ್ತ್ ಆರೋಗ್ಯಗ ಮಸ್ತ್ ಎಡ್ಡೆ ಯಾನ್ ಮನ್ಪುನ ಇಂಚನೆ ಎನ್ನ ಮಗಲಿಗ್ಲಂಚನೆ ಯಾನ್ ಅಲ್ಲಿ ಚಾ ಪರ್ಪುಜ ಲೈಕ್ ಒಂದು ಪೇರ್ ಮಂತ್ ಖಾಲಿ ಪೇರ್ಕೊಂಡಲ್ಲ ಪರ್ಪುಜಲು ಪೇರ್ ಕಷಾಯ ಮಂತ್ ಐಕೊಂಚೂರು ಬೆಲ್ಲ ಪಾಡ್ದು ಪೇರ್ ಕಷಾಯ ಮಂತ್ಕೊಂಡು ಐನ್ ಲೈಕ್ ಪರ್ಪಲ್ ಅಂಚದು ಇಂದೇನೆ ಮಂತ್ ದೀವನ್ವ ಪಂಡ ಚಾ ಒರ ಪರ್ಪೆ ಆತೆ ದಿನಕ್ಕೂ ಬಯ್ಯಗ ಪೂರ ಜಾಸ್ತಿ ಪೇರ್ ಕಷಾಯನೆ ಪರ್ಪುನಿ ತುಲೆ ಚೂರು ಈ ಪಟಪಟ ಪನ್ಪುಂಡ ಜೀರ್ದರಿ ಕೊತ್ತಂಬರಿದ ಕಲರ್ ಚೇಂಜ್ ಆಯ್ನಟ ಪೊತ್ಪುಡು ಎಡ್ಡೆ ಕಮ್ಮೆನ ಬರ್ಪುಂಡು ಆತ್ನೆಟ ಪೊತ್ಪುಡು ದಾಯಿ ಮಸ್ತ್ ಪೊತ್ಪೆರ್ಲ ಬಲ್ಲಿ ಐತ ಸತ್ತು ಪೋಪುಂಡು ಸ್ಟವ್ನು ಬಂದ್ ಮನ್ಪುಗ ಪೊತ್ಪುನಿ ದಾಯಿ ಪಂಡ ಒಂಚೂರು ನಂಗೆ ಐತ ಒಂದು ಘಾಟು ಎಡ್ಡೆ ಪಡಂದು ಬೊಕ್ಕ ಅವು ನಂಗೆ ಪೊಡಿ ಮನ್ಪೆರ್ ಎಡ್ಡೆ ಹಾಪುಂಡು ಬೊಕ್ಕ ಇಂದೇನು ಪೂರ ಉಂಡತೆ ಏಪಲ ಮಸ್ತ್ ಈ ಸಾಮಾನ್ಯನು ಪೂರ ಪೊತ್ತುಂಡ ಸತ್ತು ಪೋಪುಂಡು ಬೊಕ್ಕ ವಾಯಿ ಹಾಪುಂಡು ಪನ್ಪೇರು ಅಂಚದು ಜಾಸ್ತಿ ಪೊತ್ಪೆರೆ ಬಲ್ಲಿ ಈತ್ ಯಾವು ನೀನು ಇಂಚನೆ ಬೆಚ್ಚನೆ ನಮ್ಮ ಮಿಕ್ಸ್ ಮನ್ಪೆರೆ ಬಲ್ಲಿ ಒಂಚೂರು ಚೌಲಿ ಆವಡೊಂದು ಒಂಚೂರು ಚೌಲಿ ಮಂತೊಂದುಲ್ಲೆ ನೀನು ಅಂಚನೆ ಮಸ್ತ್ ಚೌಲಿ ಅಂಡಲ ಸಣ್ಣ ಪುಡಿ ಹಾಪುಜಿ ಒಂಚೂರು ಬೆಚ್ಚ ಇಪ್ಪೊಡು ಒಂಚೂರು ಮತ್ತೆ ನೀನು ನಮ್ಮ ಸಾಮಾನು ಪೂರ ಪೊಡಿ ಮನ್ಪೋತ ಅಂಚಿತ್ತು ಒಂಜಿ ಮಿಕ್ಸಿಗೆ ಪಾಡೊಲ್ಲೆ ಇನ್ನು ಒಂತೆನೆ ಮಂತೊಂದುಲ್ಲೆ ನಿಕ್ಲೆ ತೋಸ್ಪೆರ್ಗೋಸ್ಕರ ತುಲೆ ಮಂತ್ ದೀತಿನ ಪೊಡಿ ಆಲ್ರೆಡಿ ಉಂಡು ಇಲ್ಲ ಡಿಪ್ಪುಂಡು ಡಬ್ಬಡಿ ಏಪಲ ಖಾಲಿ ಆದಿಪ್ಪೋಜೆ ಒಂದು ಒಂತೆ ಉಂಡು ಐಕೋಸ್ಕರ ಏನಿತ್ತೆ ಒಂತೆನೆ ಮಂತೊಂದುಲ್ಲೆ ನಿಕ್ಲಿಗೆ ಏತಿತ್ತು ಬುಡಾತ ಮಂತ ದೀವೊನುಲಿ ನೆಕ್ ಒಂತೆ ಮಂಜಲ್ದ ಪೊಡಿ ಪಾಡ ನೋಡು ಇತ್ತೆನೇನು ಗ್ರೈಂಡ್ ಮಂತದ್ದು ಒಂಚೂರು ಸಣ್ಣ ಪೊಡಿ ಮಂತೊನ್ವೆ ದೇ ಇಂಚ ನೀನು ಪೊಡಿ ಮಂತ ನೋಡು ಎಡ್ಡೆ ಕಮ್ಮೆನ ಬರೋನುಂಡು
ನೇನಿತ್ತೆ ಪಾಡೊಂದು ಈ ಪೇರ್ ಕಷೆ ಎಂಚ ಮನ್ಪುನಿ ಪಂದ್ ಯಾನ್ ತೋಚ್ಪದ್ ಕೊರ್ಪೆ. ನೇನು ಮನ್ಪೆರೆ ಯಾನು ಒಂಜಿ ಲೋಟದಾತ ಮಿನಿ ಮನ್ಪುಡಂಡ ಫಸ್ಟ್ ಅರ್ಧ ಲೋಟೆ ನೀರು ಪಾಡೋನುವೆ. ಫಸ್ಟ್ ನಮ್ಮ ನೀರು ಪಾಡ್ದು ನೀರುಡಿ ಕಷಾಯದ ಪೊಡಿನ ಒಂಚೂರು ಕೊದಿಪವುಡು ಒಂಜಿ ಲೋಟೆಗಂಡ ಒಂಜಿ ಕಾಲು ಚಮಚತನ ಒಂಚೂರು ಅರ್ಧ ಚಮಚದತ್ತ ಪೊಡಿ ಯಾವು ಜಾಸ್ತಿ ಬುರ್ಚಿ ಒಂಜಿ ಲೋಟದತ್ತ ಮನ್ಪುಣೆ ನಾನು ಖಾಲಿ ಒಂಜಿ ಲೋಟದ ಆತೆ ಮನ್ಪುಣೆ ಅಂತ ತೋಚ್ಪೊಂದುಲ್ಲೆ. ಒಂಜಿ ಲೋಟದತ್ತನ ಒಂಜಿ ಕಪ್ ಮನ್ಪಿರ ತಂಚ ಮನ್ಪುಣ ಖಾಲಿ ಅರ್ಧ ಚಮಚ ಯಾವು ಜಾಸ್ತಿ ಬುರ್ಚಿಜಿ ಜಾಸ್ತಿ ಪೊಡಿ ಪಂಡ ಜಾಸ್ತಿ ಹಾಕೊಂಡು ನಮ್ಮ 2 ಕಪ್ ಮನ್ಪುಂಡ ಇಂಚಿತ ಮಲ್ಲ ಚಮಚದ ಒಂಜಿ ಚಮಚದತ್ತ ಪೊಡಿ ಬೋರ್ತುಂಡ ಪಾಡೋಲಿ. ಇತ್ತೆ ನೆಕ್ ಒಂಜಿ ತುಂಡು ಬೆಲ್ಲ ಪಾಡ್ವೆ ನಿಕ್ಕುಲು ಪೇರ್ ಪಾಡು ನಿಂದಿತ್ತಂಡ ಬೆಲ್ಲ ಪುಳಿ ಬೆಲ್ಲ ಪಾಡೋಡ್ಚಿ ಪುಳಿ ಬೆಲ್ಲ ಪಾಂಡ ಪೇರ್ ಪಾಡ್ನಾಗ ಕಷಾಯ ಹಾಳಾಪುಂಡು. ಸೊ ಫ್ರೆಶ್ ಬೆಲ್ಲ ಇತ್ತಂಡ ಒಂಜಿ ಒಂತೆ ಏತ್ ಚೀಪೆಗೆ ಬಿಡಾತ ಬೆಲ್ಲ ಪಾಡೋಲಿ ಇಜಿನ ಸಕ್ಕರೆಲ್ಲ ಪಾಡ್ಲೆ ತೊಂದರೆ ಇಚ್ಚೆ. ಇತ್ತೆ ಸ್ಟವ್ನ ಆನ್ ಮಂತದ ನೇನು ಕೊದಿಪ ಇರದೀತೆ ಲಾಯ್ಕ್ ಕೊದ್ಯಡು ಫಸ್ಟ್ ಪಂಡ ಸಾಂಬಾರು ಪೂರತ ಪೊಡಿ ಪುಂಡತೆ ಐತೆ ರಸ ಬುಡುಡು ಅಂಚದ ಒಂಚೂರು ಫಸ್ಟ್ ಕೊದ್ಯಾಡು. ಇತ್ತೆ ಅರ್ಧ ಲೋಟದಾತ ಯಾನ್ ಪೇರನ್ನು ಪಾಡೊಂದುಲ್ಲೆ ಕಾಯ್ತದನ ಪೇರ್ಲ ಅವು ಅತನ ಚೌಲಿ ಪೇರ್ಲ ಯಾವು ದಾಯಪಂಡ ಬೊಕ್ಕ ಪೀರ ನಮ್ಮ ಕೊದಿಪೈರು ಉಂಡತೆ ತೊಂದರೆ ಇಜ್ಜೆ. ಪೇರ್ ಪಾಡ್ದೋರ ಮಿಕ್ಸ್ ಮನ್ಪುಲೆ ನಿಕ್ಲಿಗೆ ಒಂಜಿ ವೇಳೆ ಪೊಡಿ ಪಾಡ್ದಿನ ಆಯ್ಜಿ ಮಸ್ತ್ ತೆಳ್ಪಾತನ ಪಂಡ ಒಂಚೂರು ಪೊಡಿ ಪೀರ ಪಾಡೋನೋಲಿ ಕಷಾಯದ ಪುಡಿ ಪೇರ್ ಕಷಾಯದ ಪುಡಿ ಇಂದು ಇತ್ತೆ ಲಾಯ್ಕಡೆ ಕೊದ್ಯಾಡು. ಪೇರ್ ಪಾಡಿ ಬೊಕ್ಕ ಇಂಚ ಉರ್ಕರುಂಡತೆ ಆತನಗ ಒಂಚೂರು ಸ್ಟವ್ನು ಪಂಡ ಈ ತೂನು ಒಂಚೂರು ಕಮ್ಮಿದಿದ್ದು ಒಂಚೂರು ಪೊರ್ತು ಜಾಸ್ತಿದೆಲ್ಲ ಬುರ್ಚಿ ಚೂರು ಪೊತ್ತು ಕೊದಿಪಾಗ ಆತೆ ಪೇರ್ ಕಷಾಯ ರೆಡಿ ಆಂಡಿ ಈತೆ ನನದಾಲ ಇಜ್ಜಿ ಲಾಯ್ಕದ ಕಮ್ಮಿನ ಬರೋನುಂಡು ನಿಕ್ಲು ಒಂದ್ಸರಿ ಪೇರ್ ಕಷಾಯ ಪರ್ರೆ ಶುರು ಮಂತ್ರ ಉಂಡತೆ ಚಾಪುರ ಪರ್ಪನ ಬುಡ್ಪರ ಆತ ಲಾಯ್ಕ್ ಹಾಕೊಂಡು ಇತ್ತೆ ಸ್ಟವ್ ಬಂದ್ ಮನ್ಪೆ. ನೇನು ನಮ್ಮ ಬೆಚ್ಚ ಇಪ್ಪುನಗನೆ ಒಂಚೂರು ಅರಿತು ನೋಡು ತುಲೆ ಈತೆ ಬೆಚ್ಚ ಬೆಚ್ಚ ಪೇರ್ ಕಷಾಯ ರೆಡಿ ಆತಂಡು ನಿಕ್ಲೆ ಪೇರ್ ಕಷಾಯದ ಪೊಡಿಲ ಎಂಚ ಮನ್ಪುನಿ ತೋಚ್ಪದೆ ಪೇರ್ ಕಷಾಯ ಎಂಚ ಮನ್ಪುನಿ ಪಂಡು ತೋಚ್ಪದೆ ಬೆಚ್ಚ ಇಪ್ಪುನಗನೆ ನಮ್ಮ ಚಾ ಪರ್ಪದೆ ಅಂಚನೆ ಪರುಡು ನಮ್ಮ ಜೋಕ್ಲಿಗೆ ಚಾಪುರ ಕೊರಂಡ ಆತ ಎಡ್ಡೆ ಆಯ್ತು ಜೋಕ್ಲಿಗೆ ಕೊರ್ರೆಲ್ಲ ಬಲ್ಲಿ ಐತೆ ಬದಲು ಉಂಡತೆ ಅಕ್ಲು ಪೇರ್ ಪರ್ಪುಜರ್ದು ಪೂರ ಇತ್ತಂಡ ಈ ಪೇರ್ ಕಷಾಯ ಕೊರಂಡ ಮಸ್ತ್ ಎಡ್ಡೆ ಬೊಕ್ಕ ನಮಲ ಆತ ಇತ್ತೆ ಚಳಿತ ಟೈಮ್ ಆತ ಈ ಚಾತ ಬದಲು ಪೇರ್ ಕಷಾಯ ಪರ್ಲೆ ಚಾ ಬರ್ದ ದಾಲ ಜೀವಗು ಪಂಡ ನಮ್ಮ ನೆಕ್ ಶರೀರಗು ದಾಲ ಯೂಸ್ ಇಜ್ಜ ಅಂಚಿತ್ನ ಐತೆ ಬದಲ್ಗೊಂಡತೆ ಈ ಪೇರ್ ಕಷಾಯನ್ ಪರ್ಲೆ ಮಸ್ತ್ ಬಣ್ಣ ಮಸ್ತ್ ಎಡ್ಡೆ ಶೀತಾಪನ ಕಮ್ಮಿ ಆಪುಂಡು ದೊಂಡೆ ಕಟ್ಟುಲಕ್ಕೆ ಅವಲ ಕಮ್ಮಿ ಆಪುಂಡು ಬುಕ್ಕ ನಮ್ಮ ಒಂದು ಶರೀರನ್ನು ಬೆಚ್ಚದೀಪುಂಡು ಇಂದು ಆರೋಗ್ಯಗ್ಲ ಎಡ್ಡೆ ಇವು ಪಿತ್ತ ಬುಕ್ಕ ನಿತ್ತ ವಾಯ್ದ ಆಸಿಡಿಟಿದ ಪೂರ ಪ್ರಾಬ್ಲಮ್ ಇಪ್ಪುಂಡತೆ ಅಕ್ಲ ಆ್ಯಕ್ಚುಲಿ ಚಾ ಪರ್ರೇನೆ ಬಲ್ಲಿ ಐತೆ ಬದಲು ಪೇರ್ ಕಷಾಯ ಪರ್ಣ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಆಪುಂಡು. ನಿಕ್ಲಿಗೆ ಎನ್ನ ಈ ರೆಸಿಪಿ ಇನ್ನಿತ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ ಅಂಚನೆ ನಿಕ್ಲು ಮಾತ್ರ ತೂಪಿನತ್ತು ಮಾತೆರೆಗ್ಲ ಶೇರ್ ಮನ್ಪ್ಲೆ ದಯಪಂಡ ಮಸ್ತ್ ಜನಕ್ಕೆ ಗೊತ್ತಿಪ್ಪುಜಿಂದು ಅಂಚ ದಕ್ಲಿಗ್ಲ ತೆರಿಯೋನ್ ಲೆಕ್ಕ ಹಾಕೊಂಡು ಅಂಚನೆ ಎನ್ನ ಈ ಪ್ರಯತ್ನನು ಸಪೋರ್ಟ್ ಮಂತೊಂದೇ ಇಪ್ಲೆ. ಥ್ಯಾಂಕ್ಸ್ ಪೂರೆರೆಗ್ಲ.